निवासाय श्रीनिवासाय मंगलम् ग ग ग ग गरि ग ग ग ग ग गद पद पगरि स गरि रि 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 धरि रि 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 गरि रि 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 पग गरि रि रि गरि स स स सा सरि गारि ग प ग प ध प द स द सा रि गरि गरि स द सा गरि सा रि स द प द प ग ग प द स द प गरि गरि स द सा ನಾರಾಯಣಪುರ ಎನ್ನುವ ಪಟ್ಟಣ ಅಲ್ಲಿಯ ಅರಸನು ಆಕಾಶರಾಜನು ಧಾರಿಣಿ ದೇವಿಯು ಆತನ ಮಡದಿಯು ಬಹುಬಗೆ ಸಂಪದ ಸಂತಸ ತುಂಬಿರೆ ನಾರಾಯಣಪುರ ಎನ್ನುವ ಪಟ್ಟಣ ಅಲ್ಲಿಯ ಅರಸನು ಆಕಾಶರಾಜನು ಧಾರಿಣಿ ದೇವಿಯು ಆತನ ಮಡದಿಯು ಬಹುಬಗೆ ಸಂಪದ ಸಂತಸ ತುಂಬಿರೆ ಜನಕು ತಕ್ಕ ಝಣಕು ಕುಂದರಿ ತಕ್ಕ ಕುಕುಂದ ತಕ್ಕುಂದ ತಕ್ಕ ದಿಕ್ಕುಂದರಿ ಕಿಟ್ಟ ತಕ್ಕ ತರಿಕು ಜನಕು ತಕ್ಕ ಝಣಕು ಕುಂದರಿ ತಕ್ಕ ಕುಕುಂದ ತಕ್ಕುಂದ ತಕ್ಕ ದಿಕ್ಕುಂದರಿ ಕಿಟ್ಟ ತಕ್ಕ ತಜ್ಜಂ ತಧರುಂ ತದಣ್ಣಂ ತಗಿಣ್ಣಂ ತಥಳ್ಳಾಂಕು ತಕ್ಕ ದಿಕ್ಕು ತಕ್ಕ ತದಿಕ್ಕಿಣಕು ಥಳ್ಳಾಂಕು
ಕಾರ್ಯದಿ ಸ್ಥಳದ ಶುದ್ಧಿಯ ಮಾಡುವಂತಹ ಸಮಯದಿ ಮಣ್ಣ ಗರ್ಭದಿ ಲಭ್ಯವಾಯಿತು ಹೆಣ್ಣು ಶಿಶುವದು ಅಂದದಿ, ಹೆಣ್ಣು ಶಿಶುವದು ಅಂದದಿ, ಹೆಣ್ಣು ಶಿಶುವದು ಅಂದದಿ. ನೋಡಿದನು ಆ ರಾಜನಗುತ್ತಿದ್ದ ಮಗುವನ್ನು, ತಾವರೆಯ ಹೂವಿನಲಿ ಅದರ ಕಾಯ ಒಲುಮೆಯಲಿ ಎತ್ತುತ್ತ ಅರಮನೆಗೆ ಒಯ್ಯುತ್ತ ಸಂತಸವ ಹೊಂದಿದನು ಕರುಣೆರಾಯ, ಸಂತಸವ ಹೊಂದಿದನು ಕರುಣೆರಾಯ. ಪದುಮದ ದಳದಲ್ಲಿ ದೊರೆತಿಹ ಕೂಸಿಗೆ ಹೆಸರನ್ನು ಇಟ್ಟರು ಪದ್ಮಾವತಿ ಎಂದು. ತಂದೆಯ ಪ್ರೀತಿಯ ತಾಯಿಯ ಮಮತೆಯ ಪಡೆಯುತ್ತಾ ಬೆಳೆದಳು ಪದ್ಮಾವತಿ, ಪಡೆಯುತ್ತಾ ಬೆಳೆದಳು ಪದ್ಮಾವತಿ, ಪಡೆಯುತ್ತಾ ಬೆಳೆದಳು ಪದ್ಮಾವತಿ. ಸಹಜ ಚೆಲುವದು ಅವಳ ಅಪ್ಪಿತು, ತಪ್ಪೆ ನಡೆಯಿತು ಗುಣವದು. ಚಂದ ರೂಪವು ಅಂದ ಭಾವವು ದ್ವಂದ್ವ ಶ್ರೇಷ್ಠತೆ ಅವಳದು, ದ್ವಂದ್ವ ಶ್ರೇಷ್ಠತೆ ಅವಳದು. ಪ್ರೌಢಳಾದಳು ರಾಜಕುವರಿಯು, ಮದುವೆ ಪ್ರಾಯವು ಬಂದಿತು. ಮಗಳ ಮದುವೆಯ ಹಿರಿದು ಯೋಚನೆ ರಾಜರಾಣಿಗೆ ಮೂಡಿತು, ರಾಜರಾಣಿಗೆ ಮೂಡಿತು, ರಾಜರಾಣಿಗೆ ಮೂಡಿತು. ಯೋಗ್ಯ ಕನ್ಯೆಗೆ ಅರ್ಹ ವರನನು ಹುಡುಕ ಬಯಸಿದ ಜನನಿ ಜನಕರು, ಭಟರು ಕಳುಹಿಸಿ ದಿಕ್ಕು ದಿಕ್ಕಿಗೆ ಫಲವ ಕಾಣದೆ ಸುಮ್ಮನಾದರು. ಸಾನಿದ ನಿಧಾಮ ನಿಧ ಮಗ ಸಧನಿ ಸಾ, ಬರುವ ಕಾಲದ ಸುಳಿವು ಸೂಚನೆ ರಾಜಕುವರಿಗೆ ನೀಡಲು ವೃದ್ಧ ಬ್ರಾಹ್ಮಣ ವೇಷ ಧರಿಸುತ್ತ ಬಂದ ನಾರದ ಮುನಿಗಳು. ಕರವ ಕಾಣುತ್ತ ರಾಜಕುವರಿಯ ಗೆರೆಯ ಸೊಬಗನು ನೋಡುತ್ತಾ ಮದುವೆ ಯೋಗದ ಬಗೆಗೆ ನುಡಿದರು. ಮುಗುಳು ನಗುವ ಬೀರುತ್ತಾ, ಮುಗುಳು ನಗುವ ಬೀರುತ್ತಾ, ಮುಗುಳು ನಗುವ ಬೀರುತ್ತಾ. ಅದೃಷ್ಟ ದೇವತೆಯು ಸೌಭಾಗ್ಯ ಸಂಪನ್ನೆ, ನೀ ನಮ್ಮ ಬಹುಭಾಗ್ಯ ಸುಧೆಯ ಒಡತಿ. ವೈಕುಂಠವಾಸನಿಗೆ ಆ ವೆಂಕಟೇಶನಿಗೆ ನೀ ಮುಂದೆ ಆಗಲಿ ಬಾಳಿನೊಡತಿ, ನೀ ಮುಂದೆ ಆಗಲಿ ಬಾಳಿನೊಡತಿ, ನೀ ಮುಂದೆ ಆಗಲಿ ಬಾಳಿನೊಡತಿ. ಲಘು ನುಡಿಯು ಇದು ಅಲ್ಲ, ಹಿರಿದು ಕಾಲವು ಇಲ್ಲ, ಆ ಹರಿಯು ಆಗುವನು ನಿನ್ನ ರಮಣ. ಕ್ಷಣ ಕ್ಷಣದ ಗಣನೆ ಇದೆ ಕಂಕಣಕ್ಕೆ ತೋರಣಕ್ಕೆ, ಶೀಘ್ರದಲ್ಲಿ ನಡೆಯಲಿದೆ ಪಾಣಿಗ್ರಹಣ, ಶೀಘ್ರದಲ್ಲಿ ನಡೆಯಲಿದೆ ಪಾಣಿಗ್ರಹಣ, ಶೀಘ್ರದಲ್ಲಿ ನಡೆಯಲಿದೆ ಪಾಣಿಗ್ರಹಣ. ವೃದ್ಧ ವಿಪ್ರನು ನುಡಿದ ನುಡಿಯನು ಕೇಳಿ ನಗುತ್ತ ಕೋಮಲೆ, ಮರುಳು ಮಾತಿದು ಎಂದುಕೊಂಡಳು, ಅಂತೂ ಅಂತೆಯೇ ಮರೆತಳು, ಅಂತೂ ಅಂತೆಯೇ ಮರೆತಳು.
ಸಾಗಿಸುತ್ತಿದ್ದ ಪಡೆಯುತ್ತ ಕಾಲವ ಸಾಗಿಸುತ್ತಿದ್ದ ಪಡೆಯುತ್ತ ಕಾಲವ ಸಾಗಿಸುತ್ತಿದ್ದ ಬೇಟೆಯಾಡುವ ಬಯಕೆಯ ಹೊಂದಿ ಹೊರಟು ನಿಂತನು ವೀರನಾಗಿ ತಾಯಿ ಬಕುಳ ದೇವಿಯಲ್ಲಿ ವಿಷಯರುಹಿದ ಧೀರನಾಗಿ ವಿಷಯರುಹಿದ ಧೀರನಾಗಿ ವಿಷಯರುಹಿದ ಧೀರನಾಗಿ ತಾಯಿ ಮನದಲ್ಲಿ ಅಂಜಿ ಅಳುಕಿತು ಕಾಡಭೀತಿಯು ಮನವ ಕಾಡಿತು ಕಾಡಬೇಡನು ಆಗಬೇಡವು ಎಂದು ಮಗನನು ಕಾಡಿ ನಿಂತಳು ಶ್ರೀನಿವಾಸನು ಮಾತೆಯೊಡಲನು ಮಮತೆಯಿಂದಲೇ ಅಪ್ಪುತ್ತಾ ಧೈರ್ಯ ಹೇಳಿದ ಒಲುಮೆ ತೋರಿದ ಪ್ರೇಮ ಭಾವದಿ ತಪ್ಪುತ್ತಾ ಕಳಿಸಿಕೊಟ್ಟಳು ಬೇಟೆಯಾಟಕ್ಕೆ ಬೆನ್ನು ಸವರುತ್ತ ಪ್ರೀತಿಯಿಂದ ಮಣಿದು ಶಿರವನು ಹೊರಟು ನಿಂತನು ಶ್ರೀನಿವಾಸನು ಶೌರ್ಯದಿಂದ ಶ್ರೀನಿವಾಸನು ಶೌರ್ಯದಿಂದ ಶ್ರೀನಿವಾಸನು ಶೌರ್ಯದಿಂದ ತಣಕು ತಕ್ಕ ಧಣಕು ಗಿಣಕು ತಕ್ಕ ತಕ್ಕಿಟ್ಟೆ ಚಂ ಚಂ ತಾಂ ತತಕು ಧಣಕು ತಕ್ಕ ಧಣಕು ಗಿಣಕು ತಕ್ಕ ತಕ್ಕಿಟ್ಟೆ ಚಂ ಚಂ ತೈ ತಾಕು ಧಣಕು ತಕ್ಕ ಧಣಕು ಗಿಣಕು ತಕ್ಕ ತೆಚ್ಚಂ ತಕ್ಕ ದಿಕ್ಕು ಗಿಡದಗ ತರಿಗಿಡ ತುಂ ತೆಚ್ಚಂ ತಕ್ಕ ದಿಕ್ಕು ಗಿಡದಗ ತರಿಗಿಡ ತುಂ ತೆಚ್ಚಂ ತಕ್ಕ ದಿಕ್ಕು ಗಿಡದಗ ತರಿಗಿಡ ತುಂ ಅರಮನೆ ವಾಸವು ಬೇಸರ ಹಿಡಿಸಿತು ಹೊರಗಣ ಜಗವದು ಚಿತ್ತವು ಸೆಳೆಯಿತು ಜಡತೆಯ ಭಾವವ ಕಳೆಯುವ ತೆರದಲ್ಲಿ ಹೊರಟು ನಿಂತಳು ಪದ್ಮಾವತಿ ಹೊರಟು ನಿಂತಳು ಪದ್ಮಾವತಿ ಹೊರಟು ನಿಂತಳು ಪದ್ಮಾವತಿ ಅವಳ ಕರೆದಳು ಆಚೆ ಹೋಗಿ ಇವಳ ಕರೆದಳು ಹೆಸರ ಕೂಗಿ ಬಂದು ನಿಂತಿಯ ಗೆಳತಿ ವೃಂದವ ನೋಡಿ ನಕ್ಕಳು ಮುಂದೆ ಬಾಗಿ ನೋಡಿ ನಕ್ಕಳು ಮುಂದೆ ಬಾಗಿ ನೋಡಿ ನಕ್ಕಳು ಮುಂದೆ ಬಾಗಿ ತಕ್ಷಣವೂ ಕಂಡಿತು ಆ ಶೌರ್ಯವದನವು ಅಲ್ಲಿ ವೀರಭಾವದಿ ನಿಂತಿರುತ್ತಾನೆ ಶ್ರೀನಿವಾಸ ಮಾಯಗಾರ ಮೋಡಿಗಾರ ಜಗವ ನಡೆಸು ಸೂತ್ರಧಾರ ಮಾಯಗಾರ ಮೋಡಿಗಾರ ಜಗವ ನಡೆಸು ಸೂತ್ರಧಾರ ಪರಮವೀರ ನಿಲುವುದೀರ ಕಣ್ಣ ಸೆಳೆವ ಮದನ ಮಾರ ಪರಮವೀರ ನಿಲುವುದೀರ ಕಣ್ಣ ಸೆಳೆವ ಮದನ ಮಾರ ಮನವ ಸೆಳೆವ ಮೋಡಿಗಾರ ಮನವ ಸೆಳೆವ ಮೋಡಿಗಾರ ಕಾಣಲು ಆ ಕ್ಷಣ ಪದ್ಮಾವತಿಯನ್ನು ಶ್ರೀನಿವಾಸನು ಪುಳಕಿತನಾಗಿ ಮೈಮರೆಯುತ್ತಾನೆ ಹೊಮ್ಮಿತು ತಕ್ಷಣ ಒಲುಮೆಯ ಹೃದಯದಿ ನುಡಿದನು ಅವಳಲ್ಲಿ ಬಲುಮುದದಿ ಬೆರೆತು ಹೋಗಿದೆ ನನ್ನ ಚಿತ್ತವು ನಿನ್ನ ಮನದ ಸತ್ಯವು ಪ್ರೇಮ ಭಾವವು ಮೂಡಿ ನಿಂತಿಹೆ ಇದಕ್ಕೆ ಇಲ್ಲವು ಅಂತ್ಯವು ಸ್ವರ್ಗ ಕನ್ನಿಕೆ ಏನೋ ನೀನು ಪದಕ್ಕೆ ನಿಲುಕದ ರೂಪಸಿ ನಿನ್ನ ವರಿಸುವ ಬಯಕೆ ಎನ್ನದು ಅಪ್ಪು ಒಪ್ಪಿಗೆ ಸೂಚಿಸಿ ಅಪ್ಪು ಒಪ್ಪಿಗೆ ಸೂಚಿಸಿ
ಕುಸುಮನಾಸಿಕ ತೋರುವ ರೀತಿಯು ಸುಂದರ. ಕ್ಷಣಕ್ಕೊಮ್ಮೆ ನಗುತಿಹಳು ಸಂತಸವ ಸೂಸುತ್ತಲಿ ಅರಳಿರುವ ಕುಸುಮವನು ಅಳುಕಿಸುವ ತೆರದಿ ನಡೆಯುವಳು ಗಜಗಮನೆ ಗಂಭೀರ ಭಾವದಲ್ಲಿ ಜೀವವನು ಪಡೆದಂತೆ ಕ್ಷೀರ ಶರಧಿ. ದಣಿದ ದೇಹವ ಮಣಿದ ವದನವ ಹೊತ್ತು ಬಂದನು ತನ್ನ ಮನೆಗೆ. ಖಿನ್ನ ಚಿತ್ತವ ಭಿನ್ನ ಭಾವವ ತೋರದಾದನು ತಾಯಿಗೆ. ಬಕುಳಾದೇವಿಯು ಮಗನೆಡೆಗೆ ನೋಡಿದಳು. ಏನಾಯಿತೆಂದು ನೋವಿನಲ್ಲಿ ಕೇಳಿದಳು. ನಡೆದ ಘಟನೆಯ ತಿಳಿಸಿ ಹೇಳಿದ ಶ್ರೀನಿವಾಸನು ಜನನಿ ಎದುರು. ರಾಜಕುವರಿಯ ಬಗೆಗೆ ಅರುಹಿದ ಮಾತೆ ವಿಸ್ಮಯ ಪಡುವ ತೆರದಲ್ಲಿ. ನಾನು ಬದುಕೆನು ಅವಳ ಹೊರತು ಎಂತು ಉಳಿಯಲಿ ಅವಳ ಮರೆತು. ನಾನು ಹುಟ್ಟಿಯೇ ಅವಳ ಪಡೆಯಲು ಅವಳು ಹುಟ್ಟಿಹಳೆನ್ನ ವರಿಸಲು. ನಾನೇ ರಮಣನು ಅವಳೆ ಸತಿಯು ಪೂರ್ವ ಜನ್ಮದ ಬಂಧನಮ್ಮದು. ಕಾಲ ಬಂದಿದೆ ಅವಳ ಸೇರುವ ಈಗ ಕರೆದಿದೆ ಎದುರು ನಿಂದು. ಶ್ರೀನಿವಾಸನು ಸ್ತ್ರೀಯ ವೇಷವ ಧರಿಸಿ ನಿಂತನು ಹರ್ಷದಿ. ತನ್ನ ನಲ್ಲೆಯ ಪುರವ ಸೇರಲು ಹೊರಟು ನಿಂತನು ಹರ್ಷದಿ. ಬಂಜಿ ಚೆಲುವೆಯ ಈ ಬಗೆಯ ನುಡಿಯನ್ನು ಕೇಳಿದರು ಜನರೆಲ್ಲ ಸನಿಹ ನಿಂತು. ಕೇಳಿದರು ಜನರೆಲ್ಲ ಸನಿಹ ನಿಂತು. ರಾಜಕುವರಿಯ ತ್ರಾಸ ತೊಲಗಿತು. ಇವಳಿಂದಲೇ ಹೊಸ ಯೋಚನೆಯು ಮೂಡಿಬಂತು. ಹೃದಯ ಹೊಕ್ಕಿತು, ಭಾವ ಹೊಮ್ಮಿತು, ಮನಸ್ಸು ಆಯಿತು ಹಾಲು ಕಡಲು. ಸೋತು ಹೋಯಿತು ದಿವ್ಯ ಭಾವಕ್ಕೆ ರಾಜಕುವರಿಯ ಭವ್ಯ ಒಡಲು. ರಾಜಕುವರಿಯ ಭವ್ಯ ಒಡಲು. ಚೆಲುವೆ ನೀನು ಮನುಜಳಲ್ಲ, ದೇವ ಪತ್ನಿಯೇ ಆಗುವೆ. ನಿನ್ನ ಕಾಡಲು ಕಾಡಿದವನು ಶ್ರೇಷ್ಠ ಹರಿಯಿದು ಸತ್ಯವೂ. ಶ್ರೇಷ್ಠ ಹರಿಯಿದು ಸತ್ಯವೂ. ಮದುವೆ ಸುದ್ದಿಯ ತಿಳಿದ ಗಳಿಗೆಯು ಹೆಗ್ಗೆ ಹೆಕ್ಕುತ್ತಾ ಲಕ್ಷ್ಮಿಯು ಒಪ್ಪಿಕೊಂಡಳು ರಮಣನಿಚ್ಛೆಗೆ. ನಕ್ಕು ನಲಿಯುತ್ತಾ ಲಕ್ಷ್ಮಿಯು. ನಕ್ಕು ನಲಿಯುತ್ತಾ ಲಕ್ಷ್ಮಿಯು. ಶ್ರೀನಿವಾಸನ ಪುಳಕ ಜಳಕವ ಲಕ್ಷ್ಮಿ ಪಾರ್ವತಿ ನಡೆಸುತ್ತಾ. ಉಡುಗೆ ತೊಡುಗೆಯ ಮೆರುಗು ತಂದರು. ಉಡುಗೆ ತೊಡುಗೆಯ ಮೆರುಗು ತಂದರು. ದಿವ್ಯ ಕಾಯಕ್ಕೆ ತೊಡಿಸುತ್ತಾ.
ರಾಜನು ಕರವ ಮುಗಿಯುತ್ತ ನಗುವ ಬೀರುತ್ತ ಪ್ರೀತಿ ತೋರಿದ ಅರಸನು ಪ್ರೀತಿ ತೋರಿದ ಅರಸನು. ವಧುವು ಬಂದಳು ನಗುವ ಸೂಸುತ್ತ ಲಜ್ಜಿತನವನು ತೋರುತ್ತಾ ಕನಕ ವರ್ಣದ ಕಾಂತಿ ಬೀರುತ್ತ ಶಿಶುವಿನಂದದಿ ನಡೆಯುತ್ತಾ ನೋಡದಾದಳು ವರನ ಮೊಗವ ಅದೋ ನೋಡಿ ಬಿಟ್ಟಳು ಅವನ ಧೈರ್ಯದಿ ನಿಲುವು ಕಾಣುತ್ತ ಅಯ್ಯೋ ನಾಚಿಕೆ ಪಟ್ಟಳು ಅಯ್ಯೋ ನಾಚಿಕೆ ಪಟ್ಟಳು. ಶ್ರೀನಿವಾಸ ಕಲ್ಯಾಣ ವೈಭೋಗಮೇ ಪದ್ಮಾವತಿ ಕಲ್ಯಾಣ ವೈಭೋಗಮೇ ಶ್ರೀನಿವಾಸ ಕಲ್ಯಾಣ ವೈಭೋಗಮೇ ಪದ್ಮಾವತಿ ಕಲ್ಯಾಣ ವೈಭೋಗಮೇ ಶ್ರೀನಿವಾಸ ಕಲ್ಯಾಣ ವೈಭೋಗಮೇ ಪದ್ಮಾವತಿ ಕಲ್ಯಾಣ ವೈಭೋಗಮೇ ಶ್ರೀನಿವಾಸ ಕಲ್ಯಾಣ ವೈಭೋಗಮೇ ಪದ್ಮಾವತಿ ಕಲ್ಯಾಣ ವೈಭೋಗಮೇ. ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನೇ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ ಶ್ರೀನಿವಾಸಾಯ ತೇ ನಮಃ ಶ್ರೀನಿವಾಸಾಯ ತೇ ನಮಃ ಶ್ರೀನಿವಾಸಾಯ ತೇ ನಮಃ. ಭಾರಿಯಾತ್ ಪೊರ್ಲ ಕಂಟಡು ಶ್ರೀನಿವಾಸ ಪದ್ಮಾವತಿ ಕಲ್ಯಾಣ ಪಂಪಿನ ರೂಪಕನ ಮಹಿಳಾ ಬಂಟರ ಸಂಘದ ಐಸಿರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮೋಡು ತನ್ನ ಚಾತುರ್ಪು ದಾದ ಪನ್ಪಿನೇನು ತೋಜಾದು ಕೊರ್ತೀರು ನಯನಕ್ಕಗ ಅಂಚನೆ ಮಗಳು ಸ್ವಸ್ತಿಕಗ ಪಾಲ್ಪಡೆಯಿನಂಚಿನ ಮಾತ ಜೋಕುಲೆಗಲ ಪುತ್ತೂರು ಮಹಿಳಾ ಬಂಟರ ಸಂಘದ ಒತ್ತಿಡ್ದು ಹೃತ್ಪೂರ್ವಕವಾಯಿನಂಚಿನ ಅಭಿನಂದನೆದಲೊಟ್ಟಿಗೆ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದುಲ್ಲ. ಹತ್ತೂರ ಒಡೆಗೆ ಪುತ್ತೂರು ಸೀಮೆದ ಮಹಲಿಂಗೇಶ್ವರ ದೇವರೇ ಬಾಗಗು ಅಡ್ಡಬೂರೊಂದು ತುಳುವ ಮಣ್ಣ ತೊಲನು ಕಾಪುದೀದು ಕಾತೊಂದು ಬತ್ತಿ ಸತ್ಯ ಸತ್ವುಲಾಯಿ ಸಾರಾಮಾಣಿ ದೈವಲಿನ ಸುರುಕು ಸುಖಿತೊಂದು ಬತ್ತಿಂಚಿ
ಮೋಕೆಡಿಯುದ್ಕೊಂದು ಪುತ್ತೂರು ಮಹಿಳಾ ಬಂಟರ ಕೂಟ ಅರ್ಪಣೆ ಮಲ್ಪುನ ತುಳುನಾಡ ನೃತ್ಯ ರೂಪಕ್ಕೂ ಸುರುಮಲ್ತುಂದುಲ್ಲ.
ಕಾತೊಂದುಲ್ಲರು ಅಗಳು ತಾನೆ ಊರಿಗೆ ಸುರು ಬರ್ಪಿನ ಅಕಲು ಸುರು ಬರ್ಪುಣಿ ಅತ್ತು ಅಣ್ಣ ಎನ್ನ ಪುಲ್ಲಿ ಬುದ್ಧಿ ತೆರಿಯೊಕ್ಕ ಸುರು ಬರ್ಪುಣಿ ಅತ್ತ ತುಂಬಂಡ ಎಲ್ಲಿಯ ಬಾಲೆತ್ತಲಿ ಇತ್ತೆ ಫೋನ್ ಪಾತೆರ್ನಾಗನೇ ಕೆಲವಾದ ಪ್ರಶ್ನೆಯಲ್ಲಿ ಕೇಳುವಲು ಆತಿರಿನ ಆತಿ ಯಾವ್ಜಿ ಆಲ್ಡ ಅಲೆನು ನಮ್ಮೊಟ್ಟಿಗೆನೆ ಕುಲ್ಲಲೆ ಪಂಡ ಅಕಲಿಗೇನು ಜೇರೆ ಈರ್ನಲೊಂಚಿ ಅಲೆ ನಮ್ಮೊಟ್ಟಿಗೆ ಕುಲ್ಲಂಡ ಅಲ್ಲಿಗೆ ಶಾಲೆಗೆ ಪೋಯರೆ ಬಂಗಾಪುಜೆಯೇ ಅವು ಅತ್ತಂದೆ ಅಕ್ಲೆಗೆ ಅಲ್ಪ ಬೋಡಾಯಿಲಕ್ಕ ಓದು ಬರವು ಕೊರ್ನಾಗ ಈರ್ನ ಪುಳ್ಳಿನ ಈರ್ನ ಕೈತಲ್ ಬುಡ್ಪೆರೆಯೇ ಬೊಕ್ಕೊಂಜ ಅಕ್ಲೆಗೆ ಸರೀ ಗೊತ್ತುಂಟು ಊರುಡು ಅಲ್ಲಿನ ಕುಲ್ಲಂಡ ಅಜ್ಜ ಪುಳ್ಳಿನ ರಾಪಟ ತಾಲ ಕಡಿಮೆ ಬಂದು ಬಂದು ಆವಡು ನಾನು ಈ ಸರ್ತಿ ನಿಗಲ್ ಏತು ರಾಪಟ ಉಂಟು ಓಡು ಅಂದು ಈ ಸರ್ತಿ ಎನ್ನ ಪುಲ್ಲಿಗೆ ನಮ್ಮ ಈ ತುಳುನಾಡದ ಪೊರ್ಲ ತಿರ್ಲನ್ನು ತೋಜಾವುಡು ಈ ಮನ್ನದ ಕಮ್ಮೆನ ತುಳುನಾಡ ಜನಪದ ಸಂಸ್ಕೃತಿಯನ್ನು ಪೂರ ತೆರಿಪಾವುಡು ದೇ ಈರಲ್ಲಿಗೆ ದಾದಲ ತೆರಿಪಲೆ ಆಲಿ ಎಂಕಲ ಪುಳ್ಳಿ ಆಲಿನೊಟ್ಟಿಗೆ ಎಂಕಲ ಪೊರ್ತು ಕರಿಪೊಡವೆ ಆವ್ ಈ ಪಲ್ಲೆಗನೆ ಆವಡಿ ಮಸ್ತ್ ಪೊರ್ತಾನತ್ತ ತಾನೆ ಬೈದ್ಯರು ಯಾನೋರ ಫೋನ್ ಹಾಕಿದ್ದು ಅಲ್ಲ ಅಕಲ್ ಬತ್ತೇರೆಂದು ತೋಜುಡು ಅಕಲೆಗೆ ಕೈಕಾಲ್ ತೆಕ್ಕೆರೆ ನೀರ್ ದೀತಡ ಅವು ಎಕ್ಕಡೆ ದೀತೆಯೇ ಅಂದ ಅಪಗಂಡ ಅಕಲೆಗೆ ಬಾಜಿಯಲ್ಲಿ ದಲ ಮಲ್ತದ ಗಂಧರ ವಾವ್ ಸರಿ ಸರಿ ಅಯ್ಯೋ ಎನ್ನ ಪುಲ್ಲಿಯೇ ಅಲ್ಲ ಅಲ್ಪ ಕಟ್ಟೆಡು ಚೊಂಬುಡು ನೀರು ದೀತಡು ಕೈಕಾರು ಮೋನೆ ದೆಕ್ಕದು ಬಲೆ ಅರೆ ಒಂದದಾಯ ಗಜ್ಜ ನಮ್ಮ ಬಾಂಬೆಡ್ ಮಾತಾ ಇಲ್ಲದೊಲೈ ಸೀತಾ ಪೋಪ ಅಲೆ ಇಲ್ಲ ಬಾಕಿಲಿಗೆ ಬತ್ತಿ ಬಿನ್ನೆರಿಗೆ ಕೈಕಾಲು ದೆಕ್ಕೆರೆ ನೀರು ಕೊಡ್ತು ಅಸರ್ ತಗ್ಗಾವರೆ ಬೆಲ್ಲ ನೀರು ಕೊಡ್ತು ಬಚ್ಚಿರೆ ಬಜ್ಜಾಯಿ ಕೊಡ್ತು ಎದ್ಕೊಂಡವು ನಮ್ಮ ತುಳುನಾಡದ ಸಂಸ್ಕೃತಿ ಬಾಲೆ ಓದು ಅಜ್ಜ ಅಜ್ಜಿನ ಕಾರ್ ಬತ್ಲಿ ಬಾಲೆ ಬೊಂಬ ಹಿಡಿದು ಬತ್ತರತ್ತ ಪ್ರಯೋಣ ಮಾತ ಎಂಚಾಂಡ್ ಬಾಲೆ ತಾಳ ತೊಂದರೆ ಚಿಪ್ಪಪ್ಪ ನಮ್ಮ ದೈವ ದೇವರ ಅನುಗ್ರಹ ಪೊರ್ಲುಡೆ ಬತ್ತ ಅಂದು ಮಗ ದೈವ ದೇವರಿಗೆ ಸಂಕ್ರಾಂತಿ ಹಬ್ಬಗ ಪರ್ವ ಸೇವೆ ಕುರುವೊಂದು ಬರೋದಿಲ್ಲ ನಮಕ್ ಏಪಗ್ಲ ನಮ್ಮ ನಮ್ಮಿನ ದೈವ ದೇವರ ಕೈ ಪುಡೆಯರು ಪಂಡ್ಲಕ್ಕ ನಿನ್ನ ಬೊಂಬಾಯಿದ ವೈವಾಟ್ ಮತ್ತೆ ಎಂಚ ನಡತುಂದು ಅಮ್ಮ ಇತ್ತ ಈರೆ ಪಂಡರತ ನಮ್ಮ ದೈವ ದೇವೇರ್ ನಮ್ಮ ಕೈ ಬುಡ ಏರ್ಪಂಡು ಪೂರ ಎಡ್ಡೆಡ್ ನಡತೊಂದುಂಡು ದಾಲ ತೊಂದರೆ ಉಂಬಲೆನ ವರ್ಕಲ್ ಅಂಚಿನಿ ಎಡ್ಡೆ ಉಂಟು ಎಂಕ್ಲಿಗೆ ಅಲ್ಪ ದಾಲ ಪ್ರಾಬ್ಲಮ್ ಇಚ್ಚಿ ಅರೆ ಅಜ್ಜ ಈ ಸರ್ತಿ ಇರು ನಮಕ್ ಪ್ರಾಮಿಸ್ ಮಲ್ದರತೆ ನಮಕ್ ನಮ್ಮ ತುಳುನಾಡದ ಬಗ್ಗೆ ಮಾತಾ ತೆರಿಪವರು ಬಂದು ಬೊಕ ನಮ್ಮ ಮಸ್ತ್ ಫ್ರೆಂಡ್ಸ್ ಉಲ್ಲರತೆ ಬಾಂಬೆಡ್ ಅಕ್ಲೆಗೆ ನಮ್ಮ ಮಾತಾ ತೆರಿಪವಡು ಸರಿ ಬಾಲೆ ಮಾತಲ ತೆರಿಪಾವೆ ಸುರು ನಿಕ್ಲು ಹುಲೈ ಬಲೆ ನಿನ್ನ ಅಪ್ಪೆ ನಿಕ್ಲೆಗೆ ಬಂದೆ ಕೋರಿ ರೊಟ್ಟಿ ಸೇಮೆದಡ್ಡೆ ಮಾತ ಮಲ್ದು ದೀತಾಲಿ ಬಲೆ ಹುಲೈ ಪೋಯ್ ಅಜ್ಜ ಎಲ್ಲ ಸುಬ್ಬ ಉಂಡತೆ ಎನ್ನನ್ನು ಕಂಡದಂಚೆ ಲೆಕ್ಕಂ ಪೋಲೆ ಅವೇ ಕಾಂಡೆದ ಪೊರ್ತು ಗತ್ತೆ ಬಾಲೆ ಇತ್ತೆ ಜಿಪ್ಪುಲಿ ಕಾಂಡೆ ಬೇಗ ಲಕ್ಕದು ದೊಡ್ಡ ನೊಟ್ಟಿಗೂ ಬಾಕಿ ಮಾರಿ ಕಂಡಾಗ ಪೋಲಿ ಆವಂದ ಟೀಕೆ ಅಜ್ಜ ದೊಡ್ಡ ಅರೆ ಹೌದದೆ ಪ್ಲಾಂಟ್ ಈರ್ದದೆ ಕವಿಕ ಪೂಜಾ ಮಲ್ಪುನ್ ಬಾಲೆ ಅವು ತುಳಸಿ ಕಟ್ಟೆ ಈ ನಮ್ಮ ತುಳುನಾಡು ಕಾಂಡೆ ಲಕ್ಕದು ತರೆಕ ಮೀಕ ಮೀದು ದೇವರಿಗೆ ತುಡರು ಪೊತ್ತಾದು
ಜಾಲ ಜತ್ತದು ಬತ್ತದು ಸೂರ್ಯ ದೇವಿರು ಬಾನೋಡು ಮೂಡೊಂದು ಉಪ್ಪುನಗ ತುಳಸಿ ಕಟ್ಟೆಗೆ ತುಡರ್ದೀದು ಸುತ್ತು ಬರ್ಪುನವು ನಮ್ಮ ಸಂಸ್ಕೃತಿ. ನಮ್ಮ ಬಾಂಬೆಡ ತೋಡಿ ಉಂಡವು ಬೊಕ್ಕ ಅಮ್ಮನ ತುಳಸಿ ಪೂಜಾ ಮಲ್ಪುಜೆ ಬಾಲೆ ನಿಕುಲಲ್ಪ ಪೇಟೆಡು ಉಪ್ಪುನಿಯತೆ ಅವೆಕ್ಕ ಅಲ್ಪ ಸರಿಯಾದ ವ್ಯವಸ್ಥೆ ಉಪ್ಪಂದು ಅವೆಕ್ಕ ಬೋಡಾದು ಅಮ್ಮ ಮಲ್ಪುಜಲ್ ಊರಿಗೆ ಬನ್ನಗ ಆಲ್ಲ ಪ್ರದಕ್ಷಿಣೆ ಪಾಡುವಲ್ ದೇ ಈ ರೀತಿ ತುಳಸಿ ಗಟ್ಟೆಗೆ ಅಡ್ಡ ಬೂರ್ದು ನಮಸ್ಕಾರ ಮಾಡ್ತದೆ ತುಳುವಪ್ಪೆನ ಆಶೀರ್ವಾದ ತೊಂದು. ಪ್ರಾರ್ಥನೆ ಮಲ್ತದು ನಾಗದೇವರಿಗೆ ತನು ಕೊರ್ತು ಕಂಡ ತತ್ತದು ಕಂಡ ಕೋರಿ ಮಲ್ತದು ಬಿತ್ತದು ನೇಜು ನಡ್ದು 3-4 ತಿಂಗಳು ಕುಡ್ತು ಕಟಾವು ಮಲ್ತದು ಪಡಿಕ ಹಾಕದು ಬಾರ್ದೆತ್ತದು ನಮ್ಮ ವನಸ್ಸಿಗೆ ಅರಿ ಮಲ್ಪುವ. ಕೊಯ್ಯರ
ಮಾಲೆ ಅವು ನಮ್ಮ ತುಳುನಾಡದ ಪೆರ್ಮೆದ ಗೊಬ್ಬು ಕಂಬುಲ ಒಕ್ಕ ಅವು ಈ ಪನ್ಲಕ್ಕ ಪೆತ್ತಂದೇರೊಂದು ಪೋಪುನಿ ಅವು ಗೋಣಿರ್ಲಿ ಈರು ಇನ್ನ ಅಜ್ಜನ್ ಲೆಪ್ಲಿ ಅವೆತ್ತ ಮಾತ ವಿಷಯ ಅಜ್ಜೀರಿಗೆ ಬುಡ್ಪಾದ ಪನ್ಪಿ ಅಜ್ಜ ಅಜ್ಜ ಓಲ್ಲ ರಜ್ಜ ಪೂರ ಜಲ್ದಿ ಬಲೆ ಐತೆ ಆದಾಂಡು ಬಾಲೆ ತಾಯಿ ತಮಸರ ಬಿಟ್ಟೊಂದಿಲ್ಲಾರು ಇಂಗ ಕಂಬಳ ಪಂಡ ದಾದಾಂದು ಓರ ಪಲ್ಲೆ ಅಜ್ಜ ಅಲೆ ಕಂಬುಳ ಪಂಡ ನಮ್ಮ ತುಳುನಾಡದ ಜನಪದ ಗುಂಪು ಕಂಬುಳ ಪಂಡ ಗೋಣೆರಿನ ಕೆಸರ್ದ ಕಂಡಡು ಗಿಡಪುನವು ಮುಂದೊಂಜಿ ಪಂತೊದ ಗೊಬ್ಬು ಕಂಬುದ ಕಾಲೊಡು ಬೆನ್ನಿದ ಕುಲು ಸುಕ್ಕಿ ಸಾಗೋಲಿ ಮುಗಿಪುನ ದಿನ ಮಲ್ತಿನ ಬುಳೆ ಎಡ್ಡೆಡು ಆಯ್ನೆಕ್ ಕುಲದೇವಿರು ಭೂಮಿಯಪ್ಪೆಗ್ ಕಂಬಳತ್ತಾಯ ದೈವನು ಸುಗಿತ್ತೊಂದು ಕಂಡದ ನಡುಟು ಪೂಕರೆ ನಡೆದು ನೈಯಭಿಷೇಕ ಸೇವೆನು ಒಂಜೇ ಪೊರ್ತುಡು ಆಚರಣೆ ಮಲ್ಪುನವೇ ಕಂಬುಲದ ಉಚ್ಚಯ ನೀರು ಪಾರ್ದು ಎರ್ಲು ಬಲಿಪೆರೆ ಕೆಸರು ಮಣ್ಣದ ಅಡ್ಡ ಕಟ್ಟದು ಉಪ್ಪುವೆರು ಅವೆಟ್ಟು ಜೋಡು ಕರೆ ಉಪ್ಪುಡು ಆ ಕರೆಟ್ಟು ಎರ್ಲುನು ಗಿಡಪ್ಪುವೆರು ತುಲ ಮುರಣಿ ನಡತಿನ ಪುತ್ತೂರ್ದ ಕಂಬುಳದ ಒಂಜಿ ಪೊರ್ಲು ನಿನಿಕ್ ತೋಜಲ ಅಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಮಂಜಣ್ಣ ಮರದ ಎರ್ಕುಳು ಅಂಜನೆ ಮಾಳ ಆನಂದಿಲಾಶೆ ಕರ್ಸೆಟ್ನ ರಡ್ಡನ್ನ ಮರದ ಎರ್ಕುಳು ಮಂಜಟ್ಟಿಗೆ ಜತ್ತೊಂದುಲ್ಲ ಅವು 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 ಪುಣಕ್ಕೆ ಪುಣಕ್ಕೆ ಕೈಪ್ಲಣ್ಣ ಅಣ್ಣ ನಾವೇರ್ ಕಟ್ಲಣ್ಣ ನಾವೇರ್ ಕಟ್ಲೆ ಅಣ್ಣ ಮಂಜೊಟ್ಟಿಗೆ ಏರ್ಲ ಇಂದರವಲ್ಲ ಅಲ್ಪ ಒಂಚೂರು ಬಿಡಬಲ್ಲಣ್ಣ ಬಿಡಬಲ್ಲೆ ಗಂತಿಗಳಣ್ಣ ಕುಡಿಯರೆ ಕುಡಿಯರೆ
ಯಕ್ಷಗಾನ. ಪೂರ್ವಾಚಾರದ ಪ್ರಕಾರ ರಾತ್ರಿ ಎದ್ದು ಬೊಲ್ಪು ಮುಟ್ಟ ನಡಪುನ ಬಯಲಾಟ. ಭಾಷೆ ಸಂಸ್ಕೃತಿ ಬೊಕ್ಕ ಕಲೆಕ್ ಈ ಕಲೆ ಮಲ್ಲ ಬಲಪಾಡಿನ ನಮ್ಮ ತುಳುನಾಡಿಡಿ ಎಂಚ ಪಂಡ ಪಾಶ್ಚಾತ್ಯ ಸಂಸ್ಕೃತಿದ ನಡುಟುಲ ತನ್ನ ವೇಷಭೂಷ ನಡೆದು ಚೆಂಡೆ ಭಾಗವತಿಗೆದ ಗತ್ತು ಗಮ್ಮತ್ತಿಡ್ದು ಲೋಕೋರ್ಮೆ ಪುಗಾರ್ತಿನಿ ನಮ್ಮ ಈ ಯಕ್ಷಗಾನ ಪಡೆಯುಂಡು. ಅಲೆ ಯಕ್ಷಗಾನುಡು ಭಾಗವತಿಯರು ಪದ ಪಂಡ ಪಾತ್ರೋಲು ನೃತ್ಯ ಮಲ್ತದು ಸಂಭಾಷಣೆ ಪಾತಿರ್ದು ಕಥೆನು ದುಂಬರಿಪೇರು ಬಲ ಅವೆತ್ತ ಒಂಜಿ ಪೊರ್ಲ ಪೊಲಿಕೆನು ತೂದು ಬರ್ಕ.
ಆಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರುದು ಯಾನ ಆಸೆದ ಕಣ್ಣಿಡ ಊರುದ ಪೊಣ್ಣುಲ ತಿಳಿಪುನ ಮರ್ಲದು ಯಾನ ಆಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರುದು ಯಾನ ಆಸೆದ ಕಣ್ಣಿಡ ಊರುದ ಪೊಣ್ಣುಲು ತಿಳಿಪುನ ಮರ್ಲದು ಯಾನ ಅರೆ ಹೋಗಯ ಮದಿವಾನ ಬಲ ನಲಿಪುನ ಯಾವೋ ಜವಾನ ನನ್ನ ಬಾರಿ ಜಾಲಿಯ ನಮ್ಮನೆ ಆಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರುದು ಯಾನ ಆಸೆದ ಕಣ್ಣಿಡ ಊರುದ ಪೊಣ್ಣುಲು ತಿಳಿಪುನ ಮರ್ಲದು ಯಾನ ಸಂತಸದ ಈ ಶುಭ ಗಳಿಗೆ ನಕ್ಕಾದೆ ಕೊರಿಯರಿಗೆ ಉಲ್ಲಾಸದ ಈ ಮೆರವಣಿಗೆ ಊರರ್ಬೇಕನ ತೆರೆಗೆ ನಮ್ಮ ಊರ ಸಿಂಗಾರ ಹಾಗೆ ಈ ಭೂಮಿಯ ಬಂಗಾರ ಪುಳಿಗೆ ನನಲಾಗ ಪಾಡದ ನಲಿಪುನ ಸಮಯ ಆಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರುದು ಯಾನ ಆಸೆದ ಕನ್ನಡ ಊರುದ ಪೊಣ್ಣಲು ತಿಳಿಪುನ ಮರ್ಲದು ಯಾನ ವಾದ್ಯೊಡೆನ ಸ್ವರ ಸಂಗೀತಗೆ ನಮ್ಮೂರ ಮಣ್ಣೆಡೆಗೆ ಮತ್ತಳೆದ ಸ್ವರ ತೆಂಬರೆದ ಚೆಂಡೇದ ಓರಗಗೆ ನಮ್ಮ ಪೂರ ಮಂಜಾನ ಬದುಕೆ ಭೇದ ಭಾವ ದೂರಾಟ ಬರಿಕೆ ನನ್ನ ಸಾರ ಜನ್ಮನು ಕಡೆಗೊಡು ಮೂಲೆ ಆಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರುದು ಯಾನ ಆಸೆದ ಕಣ್ಣಿಡ ಊರುದ ಪೊಣ್ಣುಲ ತಿಳಿಪುನ ಮರ್ಲದು ಯಾನ ಆಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರುದು ಯಾನ ಆಸೆದ ಕಣ್ಣಿಡ ಊರುದ ಪೊಣ್ಣುಲ ತಿಳಿಪುನ ಮರ್ಲದು ಯಾನ ಅಜ್ಜ ಪಿಲಿ ನಲ್ತದ ಇರಕ ಮಸ್ತ್ ಟಯರ್ಡ್ ಆಂಡತೆ ಏತ್ ಹ್ಯಾಪಿ ಆಪಡತೆ ಅಜ್ಜ ಪಿಲಿ ನಾಲಿಪುನಾಗ ಅಜ್ಜ ಎಂಕಲ ಪಿಲಿಯಸ ಪಾಡರೆ ಆಸೆ ಆಪುಡಜ್ಜ ಯಾಲ್ನ ಪಾಡೋಡೆ ಅಜ್ಜ ಇಜ್ಜಿ ಬಾಲೆ ಅಂಚ ಏಪ ಬೋಡ ಅಪಗ ಏಸ ಪಾಡೆರ ಆಪುಜಿ ಅವೆಕ್ ಸುಮಾರು ಕ್ರಮ ಕಟ್ಟುಗಟ್ಟಲೆ ಉಂಡು ನಮ್ಮ ಏಪಗ್ಲ ನಮ್ಮ ಸಂಸ್ಕೃತಿನ ಒರಿಪಾದು ಬೊಳೆಪಾವುಡು ಇರೆಗ ಅವೆನ ಮಾತ ತಿರಿಪಾದು ಆಯ್ಬೊಕ್ಕ ಆ ದೇವಿನ ಆಶೀರ್ವಾದಡು ಪಾಡಗಾವೆ ಅತ್ತಿಯೇ ನಿಕ್ಲನ ಅಜ್ಜ ಪುಳ್ಳಿನ ಕತೆ ನನಲ ಮುಗಿದುಜ ಅಲೆ ನಮ್ಮ ಮಾತೆರ್ಲ ಮದಿರಂಗಿ ಬಿದಾಡ್ದು ಬೈದ ನಿಕ್ಕುಲುವರ ಬಿದಾಡ್ದು ಬಲ್ಲಿ ಮಾತೆರ್ಲ ಸೇರ್ದು ಮದಿರಂಗಿದ ಗೌಜಿಗೆ ಪೋಯಿ ಅಜ್ಜ
ಎಂಗಲೆನ ಮದಿರೆಂಗಿ ಒಂಜಿ ಬಾರಿ ಗೌಜಿನ ನಡತನ ನನೈರೆಂಗ ಮಂಡೆ ವೆಚ್ಚ ಮದಿಮೆದ ಅವೊಂಜಿ ಪೊರ್ಲುಡೆ ಆಂಡ ಮಂಡ್ಯದ ಪುದೆ ಜಾಯಿಲೆಗ ಈರ್ ನಮ್ಮೊಂದು ಬತ್ತಿನ ದೈವರು ಅಂಚನೆ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಿರು ಏಪಲಿರ್ನ ಕೈ
ಪೊರ್ಲು ಪೊರ್ಲು ಈ ತುಳುನಾಡು ಅಸಾರ ಎಸಳದ ತಾಮರ ನಮ್ಮ ಭಾಷೆ ಕೆದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರ ಮನಸ್ಸು ಕಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳದ ತಾಮರ ನಮ್ಮ ಭಾಷೆ ಅಂದು ಬತ್ತಲೆ ಪೊರ್ಲುಡು ಪೊರ್ಲು ಓಪಂದು ಕೆಂಡ ಅವು ನಮ್ಮ ತುಳುನಾಡ ಪೊರ್ಲು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಮಟ್ಟೆಲೆಡು ಮೆರೆಯುದೆಪ್ಪಿನ ಪುಣ್ಯದ ಊಡು ನ್ಯಾಯದ ಸಾದಿಡು ತರ ತಗ್ಗಾದು ನೀಟಪ್ಪ ಅಡ್ಡ ಬೂರುಂಡ ಯಾವು ಒಪ್ಪ ಬತ್ತಿ ಕೈಗೆ ಬೆಪ್ಪು ಕೊರ್ಪಿ ಸತ್ಯಲು ಉದಿತಿ ಪುಣ್ಯದ ಮಣ್ಣು ಈ ನಮ್ಮ ತುಳುನಾಡು ಸಾನ ಗುಂಡ ಗರಡಿಲೆಡು ಮನೆ ಮಂಚಾವು ತೂಕನದ ಉಜ್ಜಾಲುಡು ಮುಗಮೂರ್ತಿ ಕಡ್ಸಲೆಡು ಉಂಡಾಯಿನ ಸತ್ಯಲೆನು ಭಯ ಭಕ್ತಿಡು ನಮ್ಮೊಂದು ಬತ್ತಿಂಡ ನರಮಾನಿ ನರನರಂಬುಡು ಉಂಡಾಯಿ ಮುಗಲು ಬೇನೆದ ಅರೆಬಾಯಿಗೆ ಅರೆಮಾಯದ ಅಚನೆನೆ ಕಾಪು ಕೊರ್ದು ರಕ್ಷಣೆ ಬಂದ್ಕೊಂಡು ನೇಮ ಕೋಲ ಜಾತ್ರೆದ ಕೊಡಿಯಡಿಟ್ಟು ಮೂಜಿ ಮುಕ್ಕಾಲುಗಳಿಗೆ ಕಕ್ಕರ ಸೇವೆಡು ಕಟ್ಟಿ ನೇಮಡು ಒಂಜಾದು ಭಕ್ತಿಡೊಪ್ಪೈನ ಸೇವೆಗೆ ಒಂಜಿ ಈರ ಗಂಧಡು ಕೆಂಡದ ಬರ್ಸಗು ಕೊಡೆಯಾದು ಮುಂತುದು ಈ ಮಣ್ಣ ಮಹಿಮೆನು ಬಾನೆತ್ತರಗು ಪಾರ ಉಂಡು ಪೆರ್ಮೆದ ದೈವ ಚಾಕಿರಿ ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಲುದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕೊಂಡು ಅಮೃತದ ನೊರೆ ನೊರೆ ಬಂದುಲೆ ತುಳುನಾಡ ಪೊರ್ಲ ಪೊಲಿಕೆನು ಉಡುಪಾದು ತೂಂಡ ಮುಗಿಯಂದಿ ಸಾಲುಲು ಪೊರ್ಲ ತಿರ್ಲದ ಕೇಪುಲ ರಂಗದಡಿತ ತುಳುವೆ ಕರ್ಲ ಪಜ್ಜಿ ಮೋರಿ ಕಮ್ಮೆನನು ಪೆಜ್ಜೊಂದು ಪೋಂಡ ಇರ್ಲು ಪಗೆಲು ಪೆಜ್ಜಿ ಪೆಜ್ಜಿತು ಮುಗಿಯಂದು ಈ ಮಣ್ಣದ ದುಣ್ಣ ಬಣ್ಣನು ಪಾತೆಡು ಪಂಡದು ಮುಗಿಯಂದು ಬರವಡು ದುರಿತು ಮುಗಿಯಂದು ಅಂಚಿತ್ತಿನ ಅಪ್ಪೆ ದುರ್ಪುದ ನೆಲ ಈ ನಮ್ಮ ತುಳುವ ನಾಡು ಕಟ್ಟು ಕಟ್ಟೆಲದ ಮಟ್ಟು ಮಟ್ಟೆಲದ ತುಳುನಾಡದ ಗುಟ್ಟು ತಟ್ಟು ತೆಟ್ಟು ತೆರಿನ ತುಳುನಾಡ ತುಳುವೆ ಮದಪೆರೆ ಉಂಡ ಈ ನಮ್ಮ ತುಳುವ ತಿರಿನು ತುಳುವ ತಿರಿಕು ತುಳುನಾಡದ ಐಸಿರಗು ಸಾರ ಸಾರ ಸೊಮ್ಮೆಲು ಜೈ ತುಳುನಾಡು ಎಂಚಾತನು ಬಂದುಲೆ ನಮ್ಮ ಈ ಒಂಜಿ ನೃತ್ಯ ತಂಡದ ಪರ್ಫಾರ್ಮೆನ್ಸ್. ಥ್ಯಾಂಕ್ ಯು. ಇತ್ತೆ ನಮ್ಮ ನೃತ್ಯ ತಂಡದ ಭಾಗವಹಿಸಿನ ಮಾತೆರೆಗಳ ಶಾಲದ ಮಾನಾದಿಗೇನು ಮಲ್ಲಬಿನ್ನೇರ್ನಕ್ಲು ಮಲ್ತೊಂದುಲ್ಲೇರು ಒಂಜರೆ ಗಂಟೆದ ನೃತ್ಯ ಮನ್ಪುನೆಂಡ ಆತ ಈಸಿದ ಕೆಲಸ ಆತು ಐಕ್ ಪೂರ ಸಾಕ್ಷಿ ಆತೇರು ನಮ್ಮ ಬಂಟ ಬಾಂಧವೇರು ನಿಕ್ಲೆಗ್ ಸಾವಿರ ಸಾವಿರ ಸೊಲ್ಮೆಲು. ನಮ್ಮ ವೇದಿಕೆಗೆ ಈ ಒಂಜಿ ತುಳುನಾಡ ಐಸಿರಿ ಪನ್ಪುನ ನೃತ್ಯನ ನಿರ್ದೇಶನ ಮಂತ್ರಿಯಾಂಚಿನ ವಿನೋದ್ ರಾಜ್ ಎಕ್ಸ್ಟ್ರೀಮ್ ತಂಡದ ನಿರ್ದೇಶಕ್ಕೆ ಬೇರೆ ವೇದಿಕೆಗೆ ಬರಡು ಎಂಕಿಲ್ಲ ಮೋಕೆದ ಮಾನಾದಿಗೇನು ಈರು ನೋಡೊಂದು ಮಹಿಳಾ ಬಂಟರ ಸಂಘದ ಪರವಾದಕ್ಕೆ ಏನೊಂದಿಲ್ಲ ಅಂಚನೆ ಮಹಿಳಾ ಬಂಟರ ಸಂಘದಕ್ಕೆ ಗುರುಕಾರ್ತಿ ಆಯ್ನಂಚಿನ ಗೀತಾ ಮೋಹನ್ ರೈಕಲು ಅಂಚನೆ ಕುಸುಮಾ ಪಿಶೆಟ್ಟಿ. ಎದುರುಡುಕಲ್ ದಿನ ಬಿನ್ನೆರೆಗೆ ಫಸ್ಟ್ ಆಫ್ ಆಲ್ ಸೊಲ್ಮೇಲಿನ ಸಂದ ಒಂದು ಹತ್ತೂರು ಬುಡ್ನಲ ಪುತ್ತೂರು ಬುಡ ಒಂಜಿ ಪಾತೆರ ಉಂಡು ಸಂಚಾದಿಪ್ಪನಾಗ ಪುತ್ತೂರುಗು ಬಿನ್ನೆ ಅದಿ ಅನ್ ಬತ್ತಿತ್ತೆ. ಸೊ ಮಾಸ್ಟರ್ ಅದು ಬರ್ತದೆ ಕಲ್ಪದು ಇತ್ತೆ ಹತ್ತೂರು ಬುಡ್ನಲ ಪುತ್ತೂರು ಬಿಡ್ರೆ ಮನಸ್ಸ ಒಂದಿಜ್ಜಿ ಕೋಟೆನೆ ಮಸ್ತ್ ಬೇಜಾರ ಉಂಟು ಲಾಸ್ಟ್ ದಿನ ಇನ್ನಿ ಕಲ್ಪಾರೆ ಬೊಕ್ಕ ದಾದನ ಒಂಜಿ ಟೀಮ್ ದೊಟ್ಟಿಗೆ ಒಂಜಿ ಬಾಂಡಿಂಗ್ ಬೈದಂಡು ಇನ್ನಿಡ್ದೊಕ್ಕ ನನ್ನ ಸೀಯರೆ ಜಾತ್ರೆಗೆ ಪೂರ ಇರಲೇ ಇದ್ದೀರಿ
ಅಪಗನೇ ಬರಿಯರ ಇಪ್ಪೋಡು ಐದು ದುಂಬು ಬತ್ತನಲ್ಲ ಏಪಗಲ ನಾನು ಕೇನೊಂದು ಇಪ್ಪು ನಿಕ್ಲ ಪ್ರೀತಿ ಇಂಚನೆ ಎನ್ನ ಮೀತಿ ಇಪ್ಪಾಡು ಬಂದು ಕೇನೊಂದಿಪ್ಪೆ ಕೇನೊಂದಿಲ್ಲ ಬೊಕ್ಕ ಮಾತೇರ್ನಲ್ಲ ಒಂದೇ ವಿಷಯ ಮಾಸ್ಟರ್ ಬಾರಿ ಜೋರುಲ್ಲೇರು ಮಾಸ್ಟರ್ ನೆಡ್ತೇರು ಬಂದದು ಇನಿ ಏರೆಗ್ಲ ನೆಡ್ತಿಜ್ಜಿ ಇನಿ ಪೂರ ಮಾಸ್ಟರ್ ಮೂವನೆಡೆ ತೆಲಿಕೇನೆ ಇಪ್ಪುನಿ ಇದಾಯ ಪಂಡ ಈ ಮಿತ್ತರ್ಮೇಡೆ ವೇದಿಕೆಡೆ ನಿಖಿಲ್ ಈತ ಜನ ಸಾಕ್ಷಿ ಆತಾರೆ ಈ ಕಾರ್ಯಕ್ರಮ ತೀಯರೆ ಸೊ ಬತ್ತಿನಂಚಿನ ಬಿನ್ನೆರೆಗೆ ಏಪಾಗಿಲ್ಲ ಒಂಜಿ ರೀತಿ ಇಡ್ಲ ನಮ್ಮ ಮನ್ಪುನಂಚಿನ ಬೇಲೆಡು ದಾಲ ತಪ್ಪಿಪ್ಪರ ಬಲ್ಲಿ ಪೊರ್ಲುಡೆ ಈ ಕಾರ್ಯಕ್ರಮನ ನಿಖಿಲ್ ಸ್ವೀಕರಿಸೋಡು ಪನ್ನ ಒಂಜೇ ಉದ್ದೇಶಡು ಆತ ನೆರಡೆ ತಿಂದಿನಿ ಅಂಚನೆ ಈ ಒಂಜಿ ಟೀಮ್ದ ಮಿತ್ತ ಒಂಜಿ ಎಲ್ಲಿಯ ಕಥೆತ್ತ ಮೂಲಕ ಒಂಜಿ ವಿಷಯ ತೆರಿಪವೆ ಒಂಜಿ ಶಿಲ್ಪಿ ರಡ್ಡ್ ಕಲ್ಲನ್ನು ತೂಪೆಗೆ ತೂನಪಗ ಒಂಜಿ ಕಲ್ಲನ್ನು ಸೆಲೆಕ್ಟ್ ಮಂತದ್ದು ಐಕ್ ಉಲಿತ ಪೆಟ್ಟನ್ನು ಕೊರ್ಪೆಗೆ ಆ ಉಲಿತ ಪೆಟ್ಟು ಕೊರ್ನಾಗ ಆ ಕಲ್ಲು ದಾದ ಪನ್ಪುಣಿಗೆ ಈ ಪೆಟ್ಟನ್ನು ಹೆಂಗೆ ಸೈಸೊಂಡ್ರೆ ತೀರುಜಿ ಏನಾರು ದಾವ ಅಂದು ಪಣ್ಣದು ಆ ಶಿಲ್ಪಿ ಕೊರ್ನಂಚಿನ ಪೆಟ್ಟನ್ನು ಒಯ್ಲ ದೊತ್ತೊಂದಿಜಿಗೆ ಬೊಕೊಂಜಿ ಕಲ್ಲದ ಐತಾರೆ ಪೋಪೆಗೆ ಆ ಬೊಕೊಂಜಿ ಕಲ್ಲು ಬೇನೆ ಆಂಡಲ ಆ ಶಿಲೆಗೆ ಬೇನೆ ಆಂಡಲ ಮಸ್ತ್ ಆ ಬೇಲೆನ ಸೈಸೊಂದು ಕೊಲ್ಲೊನಿಗೆ ಕೊಲ್ಲುದಾಯಿ ಬೊಕ ಅಕೇರಿದ ದಿನಕ್ಕೆ ಅವನಿಗೆ ಪೊರ್ಲುದ ಶಿಲೆ ಅದು ಬತ್ತನಿಗೆ ಆ ಶಿಲೆನು ಆ ಊರದ ಜನಕ್ಕೆ ಮಾತೆರ್ಲಕೊಂಡು ದೇವಸ್ಥಾನದ ಉಲೈದಿಯರಿಗೆ ದೇವಸ್ಥಾನದ ಉಲೈದಿದ್ದು ಆ ಶಿಲೆಕ್ಕೆ ಪೊರ್ಲುಡೆ ಪೂಜೆ ಪುರ ಮಲ್ತಿಯರಿಗೆ ಆ ಮಾತ ಆ ಶಿಲೆ ತೆದ್ರು ಕೈ ಮುಗಿದು ಉಂತಿಯರಿಗೆ ಜನಕ್ಕಲು ಆ ಪೆಟ್ಟು ತಿಂದಿನ ಪಿರೊಂಜಿ ಶಿಲೆ ಐತನತಿ ಐನು ದಾದ ಮಲ್ಪುಣಿಂದ ಜನಕ್ಕೆಲ್ಲ ಮಂಡೆಗೆ ಬತ್ತನಿಗೆ ಐನು ಕೊಂಡದು ಪಿದೇದಿಯರಿಗೆ ಐಕೆ ಮಾತೆಲ್ಲ ಸೇರಿದು ತಾರಾಯಿ ಹಾಕಿಯರಿಗೆ ಸೊ ಯಾನು ಈ ವಿಷಯ ಕಥೆಯನ್ನು ಎಲ್ಲಿಯ ಕಥೆಯನ್ನು ದಾಯ ಪಂಡೆ ಪನ್ನಡ ಯಾನು ಇನಿ ಮುಲ್ಪ ಒಂಜಿ ತಿಂಗಳು 2 ತಿಂಗಳು ದಿಂಚಿ ಕಲ್ಪ ಒಂದುಲ್ಲೆ ಒಂಜಿ ಎನ್ನ ಪ್ರಾಯದ ಮಿತ್ತಿಲ್ಲ ಉಲ್ಲೇರು ತಿರ್ತಲು ಉಲ್ಲೇರು ಕಾಸ್ದಾಗಲ್ಲ ಉಲ್ಲೇರು ಪಾಪದಾಗಲ್ಲ ಉಲ್ಲೇರು ಆಂಡ ಇನಿ ಮುಟ್ಟಾಗಲ್ಲ ಇರು ದಾಯ ನೆರಿಯರೊಂದು ಪಂಡದು ಕೈ ನೀಟದು ಕೊಡ್ತಿನಕಲ್ಲಿ ಈ ಜನಕ್ಕೆಲ್ಲ ಹತ್ತು ಸಂಜದೀಪನಾಗ ಮಸ್ತ್ ರೆಸ್ಪೆಕ್ಟ್ಫುಲ್ ಅದು ಕಲ್ತದೇರು ಅಂಚನೆ ಯಾನ್ನ ಕಲ್ಪದೆ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಪೊರ್ಲುಡೆ ಆಗಲ್ಲ ನೃತ್ಯನು ಮಲ್ತು ತೋಜಿಪದೇರು ನಿಕ್ಲೆಗೆ ಖುಷಿ ಆದಿತ್ತಂದ ಕೊಡೋರು ಹಾಕಲ್ಲ ಒಂಜಿ ಪ್ರಯತ್ನಕ್ಕೆ ಒಂಜಿ ಎಲ್ಲಿಯ ಕೈ ಚಪ್ಪಾಳೆ ನಿಖಲ ಕಡೆ ಹಿಡಿದು ಬರೋದು ಕೇಳಿದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಖುಷಿಯಾಗ ಥ್ಯಾಂಕ್ ಯು ಐಸಿರಿ ನಮ್ಮ ಪುತ್ತೂರು ತಾಲೂಕು ಬಂಟ್ರೆ ಮಹಿಳಾ ವಿಭಾಗದ ಈ ಕಾರ್ಯಕ್ರಮಡು ಇನಿ ಮಧ್ಯಾಹ್ನದ ಬುಕ್ಕ ಮೂಡ್ದು ಬತ್ತನಂಚಿನ ಐಸಿರಿ 20 ಬಾರಿ ಅದ್ಭುತವಾದ ಮೂಡ್ದು ಬತ್ತನ ಇತ್ಯಾದ ಪಣ್ಣ ಲೆಕ್ಕ ಸುಮಾರು ಒಂದು 2 ತಿಂಗಳದ ಪ್ರಯತ್ನದ ಫಲ ನಮ್ಮ ಈತ ಜನ ಐನು ಭಾರಿ ಸಂತೋಷದ ತೂದು ನಮ್ಮ ಸಂಭ್ರಮಿಸಾಯ ವಿಶೇಷವಾದ ಬಂಟ ಪೊಂಜೋನಗ್ಲು ಬಂಟೆರ್ನಗ್ಲು ಬಂಡನೆ ಸಾಧಕರು ಸಂಘಟಕರು ನಾಯಕರು ಅಂಚನೆ ಬಂಟ ಪೊಂಜೋನಗ್ಲದಲ್ಲ ಕಡಿಮೆ ಹತ್ತು ಐಕೆ ಪೂರಕವಾದ ಇನ್ನಿತ ಕಾರ್ಯಕ್ರಮಲ ಭಾರಿ ಪೊರ್ಲುಡು ಮೂಡ್ದು ಬತ್ತನು ಮಧ್ಯಾಹ್ನ ಮುಟ್ಟಾಗ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಆಂಡ ಮಧ್ಯಾಹ್ನದ ಬುಕ್ಕದ ಈ ಕಾರ್ಯಕ್ರಮ ವಿಶೇಷವಾದ ನಮ್ಮ ನೆಕ್ಕದುಂಬು ಮಾತ ತೂನಾಗ ಮಧ್ಯಾಹ್ನದ ಬುಕ್ಕದ ಕಾರ್ಯಕ್ರಮಕ್ಕೂ ಜನಕ್ಲೇನು ಉಂತಾಯರ ಆಪುಜಿ ದಯಪಂಡ ಮಧ್ಯಾಹ್ನ ಹಣಗನೆ ಆಗ್ಲಿಗೆ ಒಣಸಾದ ಬುಕ್ಕ ಪೋಪುಣನೆ ಬುಕ್ಕ ಒಂತ ಜನ ಒರಿನಗ್ಲಿಗೆ ಮಾತ್ರ ಕಾರ್ಯಕ್ರಮ ಆಂಡ ಇನಿ ಬೊಳ್ಪುದ ಕಾರ್ಯಕ್ರಮ ಹೊಡೆದು ಹೆಚ್ಚಿಗೆ ಮಧ್ಯಾಹ್ನದ ಬುಕ್ಕದ ಕಾರ್ಯಕ್ರಮಗಳ ಹೆಚ್ಚಿಗೆ ಜನ ಇತ್ತೇರು ಬಂದ್ಬಿಡೋ ಭಾರಿ ಸಂತೋಷದ ವಿಚಾರ ಅವು ನಿನ್ನ ಈ ಪ್ರಯತ್ನದ ಫಲ ಅಂದು ಪನ್ನಂಡಲ್ಲ ತಪ್ಪಾವಂದು ತುಳುನಾಡದ ಆ ಒಂಜಿ ವೈಭವನು ಭಾರಿ ಪೊರ್ಲುಡು ಬೇತೆ ರೀತಿಡು ನಂಗೆ ಮನಸ್ಸಿಗೆ ಮುಟ್ಟು ಲೆಕ್ಕ ಆ ಪದ್ಯ ಇಪ್ಪಾಡು ಆ ಪಾತ್ರೆ ಇಪ್ಪಾಡು ಆ ನಟನೆ ಇಪ್ಪಾಡು ಪ್ರತಿ ಒಂಜಿಲ ಮನಸ್ಸಿಗೆ ಮುಟ್ಟು ಲೆಕ್ಕ ಆತನು ಐನು ನಮ್ಮ ಪೊರ್ಲ ಆತನಂದು ಪನ್ಪುಣ ಕಾನ್ಸೆಪ್ಟ್ ಪೊರ್ಲುಡ್ದಲ ಐಕ ಕೊರ್ನಂಚಿನ ಡೈರೆಕ್ಷನ್ ಮಾರ್ಗದರ್ಶನ ಐತ ಈತ ಸನ್ಮಾನ ಪಡೆಯಿನಂಚಿನ ಇದು ಪುದರಿಂಚಿನಾರ ವಿನೋದ್ ರಾಜ್ ನಿಜವಾದ ಒಂದು ಅದ್ಭುತ ಕಲೆ ಆ ಕಲೆನ ನಮಕ್ಳ ಮೂಲಕ ವ್ಯಕ್ತಪಡಿಸೋಣಂಚಿನ ಪ್ರಯತ್ನೋಡ ಅವರು ಯಶಸ್ವಿ ಆಗ್ತಿರೋದು ಅನ್ಪಣವು ಭಾರಿ ಮುಖ್ಯವಾದ ವಿಚಾರ ಪ್ರತಿ ಒಂದು ಎಲ್ಲಿಯ ಬಾಲ್ಯದ ಪ್ರಾಯದಗಳು ಇನ್ನು MR ಜಯಕುಮಾರ್ ರೈಕ್ಲೆನ ಅವ್ರನ್ನ ಸ್ವರ್ಣಲತಾ ಆಗ್ಲನ ಪಾತ್ರಗಳನ್ನ ಭಾರಿ ಮೆಚ್ಚುಗೆ ವ್ಯಕ್ತಪಡಿಸೋಡು ಭಾರಿ ಪೊರ್ಲುಡು ನಟನೆ ಮಲ್ತದು ಒಂದು ಇಲ್ಲದ ಸಂಸ್ಕೃತಿ ಅವಳ ಬಂಟ ಸಂಸ್ಕೃತಿನೇ ಭಾರಿ ಪೊರ್ಲುಡು ಆ ಜೋಕ್ಲ ಮೂಲಕ ದೂರದ ಬೊಂಬೈ ಹಿಡಿದು ಬರ್ಪುನಂಚಿನ ಜೋಕ್ಲೆಗೆ ಇನಿ ಆ ಸಂಸ್ಕೃತಿನ ತೆರಿಪಾವನಂಚಿನ ವಿಚಾರ ಇನಿ ಊರದ ಬೆನ್ನಿ ಬುಳೆ ಇನಿ ಬೇತೆ ಕಲೆನ ಎಂಚ ನಮ್ಮ ಅನುಭವಿಸಪ್ಪ ಅಂದ ಅನ್ಪಡೇನು ವರ ನಂಗೆ ಮದತ್ತಿತ್ತು ನಾವು ಪೂರ ಕೂಡವರ ನೆನಪಾಪ ಲೆಕ್ಕ ಈ ಐಸಿರಿ ಕಾರ್ಯಕ್ರಮ ನಂಗೆ ಇನಿ
ತೋಜಾತ ಕೋರ್ನಂದು ಪಣಿರ ಯಾನ ಖಂಡಿತವಾದ ನೆಕ್ಕೆ ಏರ್ ಮಾತ ದಿನೋಲ ಏಪಲ ಪಣನಿತ್ತೇರು ನಿಗ್ಲು ಬಲೆ ಹೊರ ತೂಲೆ ಬಲೆ ತೂಲೆನ್ ಎಂಕ್ಲ ಅಕ್ಕೆರಿಗೆ ತೂಪುನ ಅಂದು ಬಂದಿತ್ತು ದಯಪಂಡ ಅರ್ಧೊಡು ತುಂಡ ಖುಷಿ ಆಪುಜಿ ಅಕ್ಕೆರಿಗೆ ತೂಕಂದು ಅಂಡ ಈತ ಪೊರ್ಲು ಉಂಡು ಬಣ್ಣದ ಯಾನ್ ಸತ್ಯವಾದಲ್ಲ ನಂಬುದು ಇಜ್ಜಾಂಡ್ ದಯಪಂಡ ಅದ್ಭುತವಾದ ಜೋಕಲ್ನ ಪ್ರತಿ ಒಂಜಿನ ಅರ್ಥ ಆ್ಯಕ್ಟಿಂಗ್ಲ ಆಗ್ಲ ನೃತ್ಯಲ ಪ್ರತಿ ಒಂಜಿಲ ಇನ್ನು ಏರೆಲ್ಲ ಒರಿಯೋರಿನ ಪುದಾರ ಪಣ್ಣೇರಿಜ್ಜಿ ಮಾತೇರ್ಲ ಏರ್ನೆಲ್ಲ ತಪ್ಪುಲ ಓಲ ನಂಗೆ ತುಯ್ಯರ ತೋಜಿತಿಜಿ ಒಟ್ಟುಡು ಈ ಕಾರ್ಯಕ್ರಮ ದಯಪಂಡ ನನೈತೆ ವಾಪಸ್ ಗೀತಕ್ಕ ಕುಸುಮಕ್ಕ ಅರುಣಕ್ಕ ಬೊಕ್ಕ ಆಗ್ಲನ ತಂಡ ಮಲ್ಲ ಒಂಜಿ ತಂಡ ಉಂಡು ಮುಗ್ಲು ನನ್ನ ತರವೆಚ್ಚ ಮಳಿಪಿರ ಜಂಚಾತನ ಕೇನೇರಿಜ್ಜಿ ಏರೆಡ್ಲ ಅವು ನೂದು ಮಾರ್ಕ್ ಐಕೆ ಏರದಲ್ಲ ಒಂಜಿ ಮಾರ್ಕ್ಲ ಕಡಿಮೆ ಇಜ್ಜಿ 100% ರಿಸಲ್ಟ್ ಈ ಪ್ರೋಗ್ರಾಮ್ ನಿಗ್ಲೆ ಕೊಡ್ತು ನಿಂದು ಬಣ್ಣ ಪಾತಿರನ್ನು ಯಾನು ಪಣೊಂದು ನನ್ನ ದುಂಬುಗ್ಲ ಇನಿ ಬಂಟರ ಸಂಘದ ಇಂಚಿನ ಕಾರ್ಯಕ್ರಮಲು ನಮ್ಮ ಮೂಲಕ ಮೂಡುದು ಬತ್ತದು ನಮ್ಮ ಒಗ್ಗಟ್ಟು ನಮ್ಮ ಮಾತೆರ್ಲ ಒಂಜಾಪುಣ ಒಟ್ಟಾಪುಣ ಇಂಚಿನ ಕಾರ್ಯಕ್ರಮದ ಮೂಲಕ ಒಗ್ಗಟ್ಟಾಪುಣ ಅಂಚಿನ ವಿಚಾರಲು ಮೂಡುದು ಬರಡು ವಿಶೇಷವಾದ ಪೊಂಜೋನಗಳು ಮತ್ತು ಸಂಘ ಸಂಸ್ಥೆಗೆ ಬರ್ಪುಣ ಕಡಿಮೆ ಇತ್ತಂಡ ಈ ರೀತಿಯ ಕಾರ್ಯಕ್ರಮದ ಮೂಲಕ ನನ್ನ ದುಂಬುದ ವರ್ಷ ಈತ 100 ಜನ ಈ ತಂಡಡು ಉಳ್ಳೇರು ಬರ್ಪುಣ ವರ್ಷದ ಕಾರ್ಯಕ್ರಮಡು 200 ಜನ ಈ ತಂಡಡು ಉಪ್ಪೊಡು ಅನ್ಪುಣ ಆಶಯದೊಟ್ಟಿಗೂ ಒಯ್ಟು ಪೊಂಜನಗಳು ಈ ತಂಡಡು ಇಪ್ಪೊಡು ಈ ಕಲಾವಿದರಾದ ಈ ಒಂದು ಕಾರ್ಯಕ್ರಮಡು ಅಗಲ ಕಾರ್ಯಕ್ರಮವನ್ನು ಕೋರ್ಪುಣಂಚಿನ ವ್ಯವಸ್ಥೆಯಲ್ಲಿ ಆವಡನ್ನು ಪನ್ನೊಂದು ಮಾತೆರೆಗಳ ವಿಶೇಷವಾಯಿನ ಶುಭಾಶಯನ ಅರ್ಪಿಸ ಒಂದು ವಿನೋದ್ ರಾಜ್ಗೆ ಎಂಕಲ್ನ ಬಂಟ್ರ ಸಂಘದ ಒತ್ತಿ ಹಿಡ್ದಲ್ಲ ವಿಶೇಷವಾಗಿ ಸನ್ಮಾನನು ಕೊರ್ದಾಂಡ ನನಾದ ಈ ಕಲೆನ ಮಲ್ಲ ಮಟ್ಟದ ಬೊಳೆಪಾವಣಂಚಿನ ಯೋಗ ಯೋಗ್ಯತೆಯಲ್ಲಿ ಮಾತ ಬರಡು ಪಂಡದು ಬುಕ್ಕರ ಪೊಂಜೋನಗಳಿಗೆ ಮಹಿಳಾ ವಿಭಾಗದ ಮಾತ ಪದಾಧಿಕಾರಿಗಳಿಗಲ ಅಕ್ಲಿಗೆ ಈತ ದಿನದ ಪ್ರಯತ್ನದ ಫಲ ಇನಿ ನಮ್ಮ ಇತ್ತ ಪಣ್ಪಣಂಚಿ ನಾವು ನಮ್ಮ ಆಶೀರ್ವಾದ ನಮ್ಮ ಬೆಂಬಲ ನಮ್ಮ ಪ್ರೋತ್ಸಾಹ ನಮ್ಮ ಪಾತೆರ ದಯತ ಬಂಡ ಈತ ದಿನ ಮಲ್ತನ ಎಂಚಾನಂದು ಕೇಂಡ ಇನಿ ಮಾತೆರೆಗಳ ಎಡ್ಡೆ ನಿದ್ರೆ ಬರು ಓ ಈತ ಪಂಡೆರತ್ತ ಇಂದು ಬೊಗಾರ್ ಎದುರು ಅಗಲ ಎದುರು ಪಾತೆರ್ನತ್ತ ಪಿರವಲ ನಿನ್ನೆ ಪಾತೆರ್ಪ ಭಾರಿ ಶೋಕದ ಭಾರಿ ಪೊರ್ಲದ ಕಾರ್ಯಕ್ರಮ ನಿಗ್ಲ ಕೊರಿಯಾರು ಕಾಂಡೇಡ್ದು ಬಯ್ಯಗ ಮುಟ್ಟ ಒಂದು ಎಡ್ಡೆ ಕಾರ್ಯಕ್ರಮನ ಕೊರ್ದು ನಿಗ್ಲ ಈ ಒಂದು ಸಂಘಟನೆಯನ್ನು ಬಲಿಷ್ಠ ಮಾಡ್ತಾರೆ ಬಂದು ಮಾತೆರೆಗಳ ನೆಟ್ಟು ಏರು ಮಾತ ಭಾಗ್ಯಾತ್ಯರು ಅಕ್ಲ ಮಾತೆರೆಗಳ ಯಾನು ತಾಲೂಕು ಬಂಟ್ರ ಸಂಘದ ಅಧ್ಯಕ್ಷನ ನಿಲೇಟ್ ಕೂಡವರ ಸೋಲ್ಮೇನ ಸಂದಾವಂತುಳ್ಳ ಥ್ಯಾಂಕ್ ಯು ಮಾತೆರೆಗಳ ನಮಸ್ಕಾರ ಇಂದೊಂಜೆನ್ನ ಕನಸು ಆದಿತ್ತಂಡು ಮಾತಾ ತಿಕ್ಕಡ್ಲ ಮಾತಾ ತಾಲೂಕುಡ್ಲ ಒಂಜಿ ಡ್ಯಾನ್ಸ್ ಗ್ರೂಪ್ ಇತ್ತಂಡು ಕಾಂಪಿಟೇಷನ್ಗೆ ಪೂರ ಪೋಂದಿತ್ತಂಡು ಸುಳ್ಯ ಬೆಳ್ತಂಗಡಿ ಹಿಡ್ದಿಂಚಿ ಪೋಂದಿತ್ತಂಡು ಪುತ್ತೂರವ್ರದ್ದು ಒಂಜಿ ನಮ್ಮ ಒಂಜಿ ಮಲ್ಲ ತಂಡ ಇದ್ದಿ ಒಂಜಿ ನೆಟ್ಟ ಆತ ಜೋಶುಡು ಒಂಜಿ ಕಾಂಪಿಟೇಷನ್ಗೆ ಪೋಪುನ ವಿದ್ಯಾನ ಅಂಡದೊಂಜಿ ಇತ್ತಂಡು ಐಕೋಸ್ಕರ ಅಂದು ಪೂರ ನಮ್ಮ ಐನೊಂಜಿ ಸಾಕಾರ ಮಲ್ಪುಗಾನ ಅಂಡದ ನಮ್ಮ ಪ್ರಯತ್ನ ಎಲ್ಲೇ ಪ್ರಯತ್ನ ಮಲ್ತಾನೆ ಅವಿತ್ತೆ ತುನಾಗ ಈಗ ಮಾತೇರ್ಲ ಅಣ್ಣ ನಕಲು ಸಮೇತ ಸಾಕಾರ ಕೊರಿಯರು ನೆಟ್ಟು ಖಾಲಿ 3 ವರ್ಷದ 10 ವರ್ಷದ ಪ್ರಾಯದಾಕಲು ಸಮೇತ ನೆಟ್ಟು ಪೂರ ಸೇರಿಯರು ನೆಕ್ಕ ಮಾತೇರ್ಲ ಮಲ್ಲ ಸಹಕಾರ ಮಾಧವಿನ ಐಡ್ದು ಮಲ್ಲ ಸಹಕಾರ ಏರು ಎಂಚಿನನೇ ಪನಡು ಏರೆಡ ಪ್ರತಿಭೆ ಉಂಡು ಅಕಲಿಗೆ ದೇವೇರು ಅವಕಾಶ ಕೊರ್ಪೇರು ಅಕಲಿನ ದುಂಬು ಕೊಣದೋರ್ಪೇರು ಅಕಲ್ನ ಬೇರೆ ಬೊಟ್ಟದ ಅಕಲಿಗೆ ಒಂಚೂರು ಬೋಡಾಯಿನ ಒಂಜಿ ಪ್ರೋತ್ಸಾಹಲ ಒಂಜಿ ಪ್ರೀತಿದ ಪಾತೇರಲ್ಲ ಅಂಚೆ ಇಪ್ಪನಾಗ ಮಾತೆರೆಗಳ ಅವಧಿಕನಾಗ ಅಕಲೇಟ ಪ್ರತಿಭೆ ಇತ್ತನ ಬೊಲ್ಪುಗು ಬರ್ಪುಂಡು ಅವಕಾಶಲ ಒಂಜಿ ಪ್ರೋತ್ಸಾಹಲ ಇದ್ದಿಂದ ಏರಡ ಪ್ರತಿಭೆ ಇತ್ತನಲ್ಲ ಅವು ಬೊಲ್ಪುಗು ಬರ್ಪುಜಿ ಇನಿ ಈತ ಮಲ್ಲ ಒಂಜಿ ಟೀಮು ನಮ್ಮ ಮಹಿಳಾ ಬಂಟ್ರ ಸಂಘದ ನೆಟ್ಟು ಉಂಡು ನಂಡದು ಐಕೊಂಜಿ ಐಸಿರಿ ಬಂಟ ಮಹಿಳಾ ನೃತ್ಯ ತಂಡ ಅಂದೆಲ್ಲ ದೀತ ಮುರಣಿ ಉದ್ಘಾಟನೆ ಎಲ್ಲ ಮಲ್ತದಂಡು ಐನ ಅಕಲೇನ ಇತ್ತ ಇಲ್ಲಲ್ದ ಅಕಲೇನ ಖಂಡನೇನ ಅಕಲ್ನ ಪೇರೆಂಟ್ಸ್ ಪೂರೇರೆಗಳ ಈ ಸಂದರ್ಭೋಡೇನು ಕೃತಜ್ಞತೆ ಅರ್ಪಿಸೋಡಾಪುಂಡು ದಯನೊಂದನ ಒಂಜಿ ಟೈಮ್ ಇದ್ದಂದೆ ಟೈಮ್ ತತ್ತದು ರಾತ್ರಿ ಮುಟ್ಟ ಪ್ರಾಕ್ಟೀಸ್ ಮಲ್ತದ ಅಕಲ್ನ ಬತ್ತದ ಕುಲೊಂದಿತ್ತೇರು ಅಕಲ್ನ ಖಂಡನ ನಕಲು ಅವು ಎಂಕ್ಲೆ ಒಂಜಿ ಭಾರಿ ಸಂತೋಷ ಒಂಜಿ ಆಶೀರ್ವಾದ ಅಂದನೆ ನೆಪ್ಪುವ ಮಾತೇರ್ನಲ ಸಹಕಾರ ಇತ್ತನೇ ಒಂಜಿ ಯಶಸ್ವಿ ಕಾರ್ಯ ಮೂಡ್ದು ಬರಿಯರ ಸಾಧ್ಯ ನಂಡದು ಎನ್ನ ಅಭಿಪ್ರಾಯ ಮಾತ ಬಂಟ್ರ ಸಂಘದ ಮಲ್ಲ ಬಂಟ್ರ ಸಂಘದ ಅಕ್ಲೆಗಳ ಮಹಿಳಾ ಮಾತೆರೆಗಳ ಈ ಸಂದರ್ಭ ಪ್ರತಿ ಒರಿಯಾಗಲ ಏರ್ನ ಪುದಾರ ಪಣ್ಣೊಡೊಂದು ಎಂಕು ಈ ಸಂದರ್ಭ ನೆನಪು ಬರ್ಪುಜಿ ಐಕ ಪ್ರತಿದಿನಲ ಅಕಲಿಗೆಲ್ಲ ಮಾತಾ ನಮ್ಮ ಅಕ್ಕನ ಅಕಲಿ ಚಾ ಮಾತಾ ಕೊರೊಂದಿತ್ತೇರು ಮಾತೆಲ್ಲ ಸಪೋರ್ಟ್ ಮಲ್ತದೇರು ಏನು ಈತೆ ಪಾತೇರುವೆ ಎಂಕ ಜಾಸ್ತಿ ಪಾತೇರಿಯರ ಬರ್ಪುನೆಲ್ಲ ದ್ಯಾತ ಖುಷಿ ಒಂದುಂಡು ಇವಾಗ ಎಂಕಲ್ನ ವಿನೋದ್ ಭಾರಿ ಎಡ್ಡೆ ಕೆಲಸ ಮಲ್ತದೇರು
ಆರು ಎಂಚಿನ ಮಲ್ತೇರ್ನಲ್ಲ ಜೋರು ಮಲ್ತಂಡಲ್ಲ ಅವು ಎಡ್ಡೆಗೆ ಇನ್ನು ಎಡ್ಡೆ ಆತನ ಬಂಡ ಅಕಲನ ಜೋಕಲೇನೆ ಇಲ್ಲಲ್ಲ ಅಕಲೇನ ಪಂಡೊಂದುಲ್ಲೇರು ಮಾಸ್ಟೇನೇರ್ಲ ಪಣ್ ಪೂಜೇರು ಅಂಚಾದ ಮಾತೆರೆಗಳ ಕೃತಜ್ಞತೆ ಅರ್ಪಿಸೋದು ಈ ಸಂದರ್ಭಡು ಮಾಲ್ಗೇಶ್ವರ ದೇವರೆಗಳ ಒಂಜಿ ಅಡ್ಡಪೂರೊಂದು ಏನು ನಮ್ಮ ಆ ಗಣಪತಿಲ್ಲ ಕೈ ಮುಗಿಯೊಂದು ಮಾತಾ ದೇವರೆಗಳ ಸ್ಮರಣೆ ಮಲ್ತೊಂದು ಎನ್ನ ರಡ್ಡ ಪಾತೆರನ್ನು ಉಂತಾವೆ.
ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ